Guys and welcome back to my YouTube channel Pooja Tulu Vlogs. So inita video dada panda already na vlog shoot maltaatan but introduction part malti janikal dura podita daik podita airpura podita and pura detail adnik like pankand introduction part maltandolla enkal pura family in picnic laka podita aini anikolodige share malpodundulla a video dan video do nikal tutina place o panda relax leisure park adu Kundapura enkal ade potini alpada detail video yanita enna next vlog undu vlog ಉಂಡು ನಿಖಿಲ್ ತೂಲೆ ಐ ಹೋಪ್ ನಿಖಿಲ್ಗೆ ವಿಡಿಯೋ ಇಷ್ಟ ವಿಡಿಯೋ ಮಿನಿಸ್ಟಂಡ ವಿಡಿಯೋಗೆ ಲೈಕ್ ಮನ್ಪ್ಲೆ ಚಾನಲ್ ನನ್ನ ಸಬ್ಸ್ಕ್ರೈಬ್ ಆದಿದ್ದೆ ನಾಯ್ನಾತ್ ಬೇಕು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಇತ್ತೆ ಈ ವಿಡಿಯೋ ತೂಲೆ ಫಸ್ಟ್ ಗಂಜಿ ಟೆಂಪಲ್ಗೆ ಹೋಯ್ದು ಟೆಂಪಲ್ಗೆ ಒಯ್ದ ಮೊಲು ಇತ್ತು ನನ್ನ ಬೊಕ್ಕ ರೆಸಾರ್ಟಿಗೆ ತೊಡತ್ತೆ ಆಲ್ರೆಡಿ ಟೈಮ್ 9:30 ಆಂಡ್ ಇತ್ತ ಮೊಲುಲ್ಲ ನಮ್ಮ ಪೂರ ಎದುರು ಹೋದಾಂಡೆ ಅಂತ ಪಿರಾಡ್ ಬರೋದಿಲ್ಲ ಯು ಕ್ಯಾನ್ ಸಿ ಜಸ್ಟ್ ಹೂಡಿ ಪಾಡ್ತೀನಿ ಮಾತ್ರ ನಿಮ್ಮ ವಸ್ತುಗಳನ್ನು ನೀವು ತಗೊಳ್ಳಿ ಮಳ್ಳಲ್ಲಿ ಹೋದ್ರೆ ಮತ್ತೆ ಸಿಗಲ್ಲ ಸರಿ ಕೀ ಉಂಟು ಕೀ ಸರಿ ಸರಿ ರಪಕ ಕುಕ್ಕು ತಾಪಕ పోయి మిత్తమయ్యా మిత్తపోదా మాత్రలే ಒಂದೇ ಹುಡುಗರು ಅಂತ ಚಿಚುರ ಎದುರು ಬಿರ ಒಪ್ಪೋಲೇತ ಪೂರ ರಶ್ ಮಾಡ್ತಂದುಲ್ಲೆ ಅಪ್ಪ ಎಂಗ ಆಪುಜ ಇದು ಥ್ರಿಲ್ಲಿಂಗ್ ಬೇನ ಪುನ್ ಕಾರ್ ಪೂರ ಉಂತಿಯಾ ಅದ ಜಿಪ್ ಲೈನ್ పోయా ఓన్ జిప్ లైన్ ಬಲ ಹೋದಗ పోయి ಅಮ್ಮ నాకు లౌలు లేదు పోతరా మనకు దో జిప్ లైన్ పోజే ఇది ಯಾವ జిప్ లైన్ ಬೊಕತ್ತ ನಮಕ್ಲ ಕುಲ್ಲೋಲ್ಯ ಕೊಲ್ಲದಿಂದ ಒಂದ वन बाय वन जगह कम है एक एक करके आओ क्या लगा एक एक करके आओ रोड मुझे बाटा है ये वाला ಹಾಂ
ಮತ್ತೆ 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 ಥ್ರಿಲ್ಲಿಂಗ್ ಮತ್ತೆ ಮಕ್ಕಳ ರತುಲೆ ಹೋರಾಟ ಅದು ಅಮ್ಮ ಆಯ್ ಬೂರೊಂದು ಯಾವ ತಿರ್ತದಲ್ಲ ಅದು ಬಲದಿರ ಬೇಗ ಬಂಚು ಕೂತು ಅದಲ್ಲ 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 ಅದು ಕಾರಡೆ Tengkel kopi ini. Come on guys, let's go. Bicara cuma kat mobile dong. Apa nama Purvi datang be? Odi क्या पूजा? बत्ते रेकॉर्ड रख लें चला भाई ना Tengok expression panada. super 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 dah ya dua santuan Ya bab, puja lagi. lagi hur mul relax ya nah lanjut ಅಲ್ಲಿ ಹರೀಶ ಸ್ವಲ್ಪ ಜಾಗ್ರತೆ ಮಾಡಲ್ಲ ಮಕ್ಕಳನ್ನು ಹಿಂದೆ ನಿನ್ನ ಹಿಂದೆ ದೊಡ್ಡ ದೊಡ್ಡ ಮಗು ಉಂಟಲ್ಲ ಜಗದೀಶ ಅದು ಮೂರು ಮಗುವಿನ ತಂದೆ ದೊಡ್ಡ ಮಗು ಬಾಳೆಂಟಿ ಜಾಗ್ರತೆ ಆಗ್ಬೋದು ಯಾರವು ಯಾರ ಎನ್ನ ನಿನ್ನ ಪುಜಾರಣ್ಣ ನಾ ಪುಜಾರಣ್ಣ ಎನ್ನ ಪುಜಾರ ಊರಿಯಕ್ಕನ್ನ ಯಾರ ನಮಗೆ ಅಮ್ಮನ ಮಗನ ಅಮ್ಮನ ಮಗ ಯಾರು ಅಮ್ಮ ಯಾರು ಕಾಯಿ ಆಂಟಿ ಈ ಆಂಟಿನ ಮಗನ ಒದ್ದವರ ಜೋಕ್ಲಜ್ಞ ಒತ್ತಿರುವಂತೆ ಒತ್ತಾಗುದು
Papa warchar kaitalu ler papa. Pira padar. Papa warchi. Arpo burna lo tagu. Time on. Hey, this is mommy. Yeah. Torpera volleyball. Yeah, ball. To throw ball. Taradal puntule zagujidala. Mulu. ಪೂಜಾರಿ ಇವರು ಇವತ್ತು ಅವರ 4ನೇ ವರ್ಷದ ಪರಿಸರದರು ಹಾಗೆ ಈಗ 4ನೇ ವರ್ಷದ ಹುಟ್ಟುಹಬ್ಬದ ಒಂದು ಕೇಕನ್ನು ಕಟ್ ಮಾಡಲಿಕ್ಕೆ ಈಗ ಮುಂದಕ್ಕೆ ನಿಂತುಕೊಂಡಿದ್ದಾರೆ. ಸ್ವಲ್ಪ ಇದ್ರೆ ಅವರು ಕಟ್ ಮಾಡಲಿಕ್ಕಿದ್ದಾರೆ. ಪಂಡ ಡ್ರೆಸ್ ನಾನು ನೀರ್ದು ಆಕ್ಟಿವಿಟೀಸ್ ಅಂಚನೆ ಡ್ರೆಸ್ ಚೇಂಜ್ ಮಲ್ಪರೆ ಕೆಲವರು ಬರ್ತಾರೆ ಅಂಚೆ ರೂಮಿಗೆ ಬರ್ತಾ ರೀಕಿಲಿ ಇಂದು ಆಕ್ಟಿವಿಟೀಸ್ ತೋರತ್ತ ಮುಲ್ಪ ಈತೆ ಪಂಡ ಸುಮಾರು ಉಂಡು ಜೋಕ್ಲಿಗೆ ಮಾತ್ರ ಸುಮಾರು ಸೈಕಲ್ ಅವು ಒಂದು ಮಾತುಂಡು ಯಾನು ಕಬಡ್ಡಿ ಅವು ಒಂದು ಪುರ ಗೊಬ್ಬಿ ಪುರ ನಿಕ್ಲಿಗೆ ನಾನು ಆಲ್ರೆಡಿ ತೋಜಯ ಸಾಯಿ ಹೋಪ್ ನಿಕ್ಲಿಗೆ ಅವು ಇಷ್ಟ ಅದಕ್ಕೂ ಇದು ನೆಕ್ಸ್ಟ್ ವಾಟರ್ ಆಕ್ಟಿವಿಟೀಸ್ ಹೆಂಗೆ ಗೊತ್ತು ವಾಟರ್ ಆಕ್ಟಿವಿಟೀಸ್ ಜಾಸ್ತಿ ಇಜ್ಜೋಕೆ ಕಲ್ಲಿಂಜು ಬೋಟ್ ಅಂಚೆ ಪುರ ಉಂಡು ಚೂರು ಪಂಡ ಮಿನಿಮಮ್ ಅದು ರಿಲ್ಯಾಕ್ಸ್ ಆಗಿರತ್ತೆ ಏನಾಯ್ತು ಆಂಡ ಶೂಟ್ ಮಾಡ್ಬೋದು ಅಪ್ಪ ಇತ್ತ ಮಧ್ಯಾಹ್ನ ಮಸ್ತ್ ದೊಂಬು ಅಂಚೆ ಮಸ್ತ್ ಉಪ್ಪು ನೀರ್ಲ ತುಕಾನ್ ಆ ವಿಡಿಯೋ ಶೂಟ್ ಮಾಡ್ಬಾರ ಆಂಡ ಶೂಟ್ ಮಾಡ್ತ
ಓಕೆ ನಾವು ಲೆಟ್ಸ್ ಗೋ. ಲಾಭ ಥರ ದೊಂಬುಡು ಸ್ವಲ್ಪ ಒಂಥರ ಒಂದಿಜ್ಜು ಮಾತ್ರ ಸಕ್ಕ ದೊಂಬು ಉಂಡು. ಚಿನ್ನ ಬಾಯ್ ಕಾಡ್ ಶೀನ ಫುಲ್ ಚಂಡಿ ಉಂಡ ತುಲೆ ಪೂರ ಫ್ಯಾಮಲ್ ಆಲ್ರೆಡಿ ಗೊಬ್ಬೊಂದುಲ್ಲೇರು ಯಾನೆ ಕಡೆ ವೀಡಿಯೋ ಮಲ್ತಿಜ್ಜೆ ಪಂಡ ಎಂಕಲ ಗೊಬ್ಬರ ಇತ್ತೇನೆ ಇತ್ತೆ ಯಾನು ವೀಡಿಯೋ ಮಲ್ತೊಂದುಲ್ಲ ಸಿ ಅಲ್ಪಲಾಗಿ ಒಂದುಲ್ಲೇರು ಅವಳೊಂದು ಸ್ಪೋರ್ಟ್ಸ್ ಒಂದು ಬಾಲ್ ಉಂಡು ಬೋಟ್ ಉಂಡು ಅಂಚ ಪೂರ ಉಂಡು ನಮಕ್ ಹೋಗ್ಬಡ ಗೊಬ್ಬೆ ಅನ್ನಾಂಡು ಮೂಲಿ ತೆಂಕಲ್ನ ಪೂರ ಆಂಡು ಲಕ್ಕ ಕ್ರಿಕೆಟ್ ವಾಟರ್ ಬ್ಯಾಲೆನ್ಸ್ ಲಾಗ್ಯಾರ ಲಾಗ್ಯಾರಿಗ್ಯಾರ ತುಲೆ I am villain. Ready, ready. వాడి కట్టి అప్పుడు కన్నూరుండా దాదా ఎంత అంటే నీకు నీరుడు గొప్ప దొరసు అందా ಒಳ್ಳೆ ಜಂಪ್ ಮಾಡಿದ ನೀರು ಹಾಕ್ಬರ್ತೀನಿ ತುಲೆನ ಕೈಟ್ ದಾದೊಂಡು ತುಲೆನ ಕೈಟ್ ಇತ್ತೆ ದಾದ ಬರ್ಕೊಂಡು ಜಂಜಿ